చలో ಗಂಟೆ ಏಲಾಂಡು ಇಂಕುಲು ಪಿದಾಡಿಯ ಗಣೇಶ್ಪುರಿಗೆ ಆ್ಯಕ್ಚುಲಿ ಎನ್ನ ಪ್ಲ್ಯಾನ್ ಇತ್ತು ಜಿ ಗಣೇಶ್ಪುರಿ ಪೋಪಿನ ಹಿಂಗೆ ಗೊತ್ತುಜಿ ಎನ್ನ ನಿತ್ಯಾನಂದ ಸ್ವಾಮಿಯನ್ನ ಅಲ್ಪ ಬರ್ಪಿಲೇಕ ಮಲ್ತೇರು ಅನ್ಎಕ್ಸ್ಪೆಕ್ಟೆಡ್ ಎನ್ನ ದುಂಬುಲ ಪೋತೆ ಅನ್ ಸುಮಾರು ಸರ್ತಿ ಆಂಡ್ ಇನಿ ಇಂಕ್ ಮಸ್ತ್ ಆರಾಮುಡು ಪೋಪಿಲೇಕ ಮಲ್ತೇರು ಪನ್ನಾಗ ತೂಕ ಅರೆಗೆ ಮಸ್ತ್ ಇಷ್ಟ ಉಂಡಿಗೆ ನಾಡೆ ಬರ್ಪಿನ ಅಂಚಾದ ಎಂಚ ಪುರ ಆಪುಣವಲ್ ತೂಕ ಲಾಕ್ಸ್ ಪುರ ಮಲ್ಪುನು ಇಂಚ ಏನ ಉಲೈ ಎಂಚ ಬುಡ್ಪೆ ರಜ್ಜ ಗೊತ್ತು ಜಿಂಕ್ ಬಟ್ ಏನ ಆಯ್ನಾತು ಅಲ್ಪದ ಲಾಕ್ಸ್ ಮಲ್ಪರೆ ಟ್ರೈ ಮಲ್ಪೆ ಮುಂಬೈ ಹಿಡಿದು ನಮ್ಮ ಪಿದಾಡಿಯ ಇಂಚ ಪೋಂದುಲ್ಲ ಮುಂಬೈ ಹಿಡಿದು ಪಿದಾಡಿಯ ನಮ್ಮ ಅಂದೇರಿ ಹಿಡಿದು ಇತ್ತೆ ಪೋಪಿನ ಒಂತೆ ವ್ಯೂ ಪುರ ತೋಜವೇನು ರೋಡ್ ಮಾತ್ರ ಮಸ್ತ್ ಹಾಲುಂಡು ಪೋನಾಗ ಪಿದೈ ಔಟ್ ಸೈಡ್ ಸ್ಟಾರ್ಟ್ ಅವನಾಗ ಪೋನಾಗ ನಾಷ್ಟ ಮಲ್ಕೊಡಿ ಇಂಕ ನಾಷ್ಟ ಮಲ್ದುಜ 5 ಗಂಟೆಗೆ ಲಕ್ಕದು ಮೀದು ಅಟ್ಲೀಸ್ಟ್ ಒಂದು 6:37 ಪಿದಾಡಿಯ ಅಂಚಾದ ನಮ್ಮ ನಾಷ್ಟ ಸ್ವಲ್ಪ ತಿಕ್ಕೊಂಡು ತೂಕ ಪೋನಾಗ ಬೊಕ್ಕ ಪೋನಾಗ ಪುರ ಏನ ಪುರ ತಿಕ್ಕೊಂಡು ತೂದು ಬ್ಲಾಕ್ಸ್ ಮಲ್ಪೆ ಅಲ್ಪ ಮಸ್ತ್ ಟೈಮ್ ಮಾಡಿ ಅಲ್ಪ ಒಂದೆ ಒಂಜಿ ಮುಜಿನ ಸರ್ತಿ ಓ ದಾದೆ ಲಾಗ್ ಮಲ್ಪುಜಾರ ಮೊಬೈಲ್ ತುಪ್ಪರ ಈ ಮೊಬೈಲ್ ದೀಲ ಅಲ್ಪ ಗಣೇಶ್ಪುರಿ ಪೋಪಿನ ಬನ್ನ ಹಿಂಗೆ ಮಸ್ತ್ ಇಷ್ಟ ಆಪುಂಡು ದಾಯ ಪಂಡ ಅಲ್ಪ ಪೋಯಿನ ಅಲ್ಪ ಒಂಚೂರು ಪೀಸ್ ಆಫ್ ಮೈಂಡ್ ತಿಕ್ಕೊಂಡು ಬೊಕ್ಕ ಅವು ಒಂಚೂರು ಪಿದಾಯ ಆತ ಔಟ್ ಸೈಡ್ ಆತ ಔಟ್ಸ್ಕರ್ಟ್ ಆತ ಅಂಚಾದ ನಮಕ್ ಪಿದಾಯ್ಡ್ ಪೋನಾಗ ಒಂಚೂರು ರಿಲ್ಯಾಕ್ಸ್ ಆಪುಂಡು ಮೈಂಡ್ ಪೂರ ಅಂಚ ಓಕೆ ತೇನು ಪೋಪಿನ ಲಾಕ್ಸ್ ಮಲ್ಪೆ ಬೊಕ್ಕ ಅಲ್ಪ ಪೋದು ಬ್ಲಾಗ್ಸ್ ತೋಜವೆ ನಿಗಲಿಕ್ಕೆ ಮುಂಬೈ ಟು ಪಿದೈಗೂರಿ ಬೊಕ್ಕ ಸಿಟಿ ಹಿಡ್ದು ರಸ್ತೆ ಮಾತ್ರ ಹಾರಿಬಲ್ ಉಂಡು ರಿಪೇರಿ ಆಗಿ ಬೊಕ್ಕ ಭಾರಿ ಶೋಕಾವು ಇತ್ತೆ ಮಾತ್ರ ರಿಪೇರಿ ಮುಂಬೈ ಬತ್ತಿ ಬೊಕ್ಕ ಇಂಕೊಂಜಿ ಮಸ್ತ್ ಒಂದು ಆಶ್ಚರ್ಯ ಅಂಡಿ ಏನ ಪಣ್ಣಾಗ ಇಂಕೊಂಜಿ ಏತು ಅಲ್ಪ ಮುಂಬೈ ಮದ್ಮೇಡ್ ಉಂಡದು ಏತು ಜನ ಎನ್ನ ಚಾನಲ್ ವ್ಯೂ ಮಲ್ಪನವ್ರು ಸಿಕ್ಕಿಯರ್ ಗೊತ್ತುಂಡಿ ಏತೊಂಜಿ ಆಸೆ ಮಲ್ತೀರಿ ಇಂಕ್ ನಿಜವಾದ್ಲ ಅಲ್ಪ 10 ಜನ ಉಲ್ಲೇರ್ ಪಂದು ಗೊತ್ತೇ ಆತುಜಿ ಪನೆಯನ್ ಬಿಲಿವೆ ಮಲ್ತಿತ್ತುಜಿ 10 ಜನ ಹಿಂಗೆ ಸಿಕ್ಕುವೇರು ಎನ್ನಡ ಬತ್ತು ಪಾತೇರ್ವೇರು ಪಂದು ಅಗಲ ಜೋಕುಲ್ಲ ಪುರ ಆನ್ ಜೋಕುಲ್ಲ ಮಸ್ತ್ ಜನ ಪಂಡೀರು ತುಲೆ ಯಾರನ್ನ ಅಗಲ ಅಮ್ಮಡ ಪುರ ತುಲೆ ಇರ್ನ ಇದು ಚಾನಲ್ ತೂಪರ ತಾರೆ ಯಾರು ವಿನು ಶೆಟ್ಟಿ ಕಿಚನ್ ದಾರ್ ಪಂದು ಬೊಕ್ಕ ಏನು ಅನಸ್ಪೋಯಿನ ಅಲ್ಪ ಓಲ್ಪೊಂಡಲ ಇಂಕ್ ರೆಕಗ್ನೈಸ್ ಮಲ್ತೇರು ಅವೇ ಮಸ್ತ್ ಖುಷಿ ಆಯ್ನ ಇಂಕ್ ನಮ್ಮ ಮನಸ್ಸು ಎಡ್ಡೆ ಇತ್ತಂಡ ಉಂಡತೆ ನಮ್ಮ ಕೋಲ್ಪೊಂಡಲ ಎಡ್ಡೆ ಜನಕ್ಕುಲೆ ತಿಕ್ಕುವೇರು ಈತ್ ಖುಷಿ ಆಂಡಿ ಇಂಕ್ ಪೋಯಿನವಲ್ ಬತ್ತಿನವಲ್ ಪೂರಾಗುಲ್ಲ ಆಸೆ ಮಲ್ಪೋನು ನಮಕ್ ಉಂಡತ ಯಾಪಲ ನಮ್ಮ ಎಡ್ಡೆ ಎತ್ತನ ನಮ್ಮ ಮನಸ್ಸು ತೂಲೆ ನಂಗೆ ಸ್ವಲ್ಪ ಪೋಯಿನ ಅಲ್ಪ ಬತ್ತಿನ ಅಲ್ಪ ಆಸೆ ಮಲ್ಪನವಲೆ ಸಿಕ್ಕುವೇರು ಐಡ್ದು ಮಿತ್ತ ನಂಗೆ ದಾದ ಬೋಡತೆ ಅವೇ ನಂಗೆ ಕೊಂಜಿ ಪಾಸಿಟಿವ್ ವೈಬ್ಸ್ ಲೆಕ್ಕ ನಮ್ಮ ಲೈಫ್ ಉಡು ನಮ್ಮ ಪೂರಗಲ ಎಡ್ಡೆ ಅನ್ನೊಂದು ಪೋಣ ನಂಗೆ ಪೂರ ಕೊಟ್ಟಿಲ್ಲ ಎಡ್ಡೆನೇ ಹಾಕೊಂಡು ಅಂಚ ಪೂರ ನೆಗೆಟಿವ್ ದಾಗು ಲೈಫ್ ಬೇರು ಕೆಲವೇರು ಪೋಯಿನವಲು ದಾಲ ಇಪ್ಪು ಜೇರ್ ಬಂದತ್ತು ಅಂಚಿನವಲೆ ಜಾಸ್ತಿ ಇಪ್ಪುನು ನಮ್ಮ ಇಕ್ಕ ಕೇರ್ ಮಲ್ಪರೆಗೆ ಬಲ್ಲಿ ನಮ್ಮ ಏನ ಕೆಲಸ ಉಂಡ ಮೆಂದುಂಬು ಮಲ್ತೊಂದು ಪೋಡು ತುಲೆ ಎಂಕ್ ಏತು ಖುಷಿ ಆಣ ಅಲ್ಪ ಪೋಯಿನ ಇಟ್ಟೆ ಫೋಟೋ ಗೆತ್ತೇರು ಬೊಕ್ಕ ವೀಡಿಯೋಸ್ ಮಲ್ತೇರು ಅಕ್ಕಲ್ಲನೆ ಮಲ್ಪ್ಲೆ ಫೋಟೋ ಗೆಪ್ಪಲೆ ಇಂಕಲ್ಲ ಒಂದು ಬಂಡೇರು ಇಂಕ್ ಮಸ್ತ್ ಖುಷಿ ಆಣ ಇಂಕ್ ಮಾತೇನಲ್ಲ ದೆಪ್ಪರೆ ಆತುಜಿ ಏರ್ನ ಪನ್ಯಾನ್ಲ ಅಲ್ಪ ಮತ್ತೆ ಅಲ್ಪ ಬಿಸಿ ಇತ್ತೆ ಬೊಕ್ಕ ಏರ್ ಪುರ ಇಂಕ್ ಬತ್ತೇರು ಸಿಕ್ಕಿಯರು ಬೊಕ್ಕ ಕೆಲವು ಇಂಕ್ ನೆನಪಲಾಯ್ಜಿ ಆಗಲ್ಲ ವೀಡಿಯೋ ಮಲ್ಪರೆ ಫೋಟೋ ತೆಪ್ಪರೆ ರಪ್ಪ ಪಾತೇರ್ದು ಫೋನಾಗ ಇಂಕ್ ಮಲ್ಪ 1-2 ಜನ ಮಲ್ತೇನೆ ವೀಡಿಯೋಸ್ ರಪ್ಪ ಫೋನಾಗ ಇಂಕ್ ವೀಡಿಯೋಲ ಮಲ್ಪರೆಗೆ ಆಯ್ಜಿ ಅಂಚೆ ಇಂಕ್ ಮಸ್ತ್ ಏನಾನ ಖುಷಿ ಆಣ್ ಮುಂಬೈ ಬರ್ತದೆ ಇಂಕ್ ಈತ ಜನ ಮುಲ್ಪ ಸಪೋರ್ಟ್ ಮಲ್ಪನಾಗುಲು ಉಲ್ಲೇರ್ ಪಂದು ಇಂಕ್ ಕನೋಟ್ಲ ಎನ್ನದಿತ್ತು ಜಿ ನಾನು ಮುಂಬೈ ಈತ ಜನ ಉಲ್ಲೇರ್ ಪಂದು ತುಲು ತಗುಲು ಅಂಚನೆ ಇಂಕ್ ಸಪೋರ್ಟ್ ಮಲ್ಪಲೆ ಅಂಚ ಅವೇ ಪನ್ಪಿ ನಮ್ಮ ಒಲ್ಪ ಪೋಂಡಲ ನಮ್ಮ ಮಲ್ತಿನ ಎಡ್ಡೆ ಕೆಲಸ ಮನಸ್ಸು ಎಡ್ಡೆ ಇತ್ತನ ನಂಗೆ ಓಲ್ಪೊಂಡಲ ಎಡ್ಡೆ ಜನಕ್ಕೂ ತಿಕ್ಕುವೇರು ಬೊಕ್ಕ ನಮಗೆ ನಮ್ಮ ಫ್ಯಾಮಿಲಿ ಹಿಡಿದ್ಲ ತುಲಿ ಊರ್ದಾಗೆಲ್ಲ ಏತು ನಮ್ಮ ಕೊಂಚಿ ರೆಕಗ್ನೈಸ್ ಮಲ್ತು ಪಾತಿರ್ದು ನಮ್ಮ ವೀಡಿಯೋಸ್ ಪೂರ ಬರ್ಪೇರು ಅವೊಂದು ಏತು ಖುಷಿ ಇಂಚೆನೆ ಪಿದೈ ಪೋನಾಗ ಅಂತೆ ರೋಡ್ ಪೂರ ಹಾಲು ತಿಕ್ಕೊಂಡು ಇತ್ತೆ ಔಟ್ ಸೈಡ್ ಬತ್ತ ನಮ್ಮ ಸಿಟಿ ಹಿಡ್ದು ತುಲೆ ಹಿಲ್ಸ್ ಪೂರ ಇಂಚ ತೋಜಿ ಉಂಡು ಕಾಂಡೆ ಅಂತೂ ಸುಪ್ಪವು ಇಪ್ಪುಂಡು ಖುಷಿ ಆಣಿಂಗ್ ಮಸ್ತ್ ಪೋನಾಗ ಒಂದು ವೆದರ್ ಕಾಂಡೆ ಬೇಗ ಪೋಂಡನಿ ಮಸ್ತ್ ಖುಷಿ ಆಪಿನಿ ದೊಂಬುಗಂತೂ ಬೋರ್ ಹಾಕೊಂಡು ತೂಒಂದು ಪೋರೆಗಂತೂ ಎಡ್ಡೆ ಹಾಕೊಂಡು
ತುಲೆ ಶಿವಾಜಿ ಮಹಾರಾಜನ ಏತ್ ಮಲ್ಲ ಸ್ಟ್ಯಾಚು ಮಲ್ದಿರ್ನೆಟೆ ಇಂಚ ಖುಷಿ ಅಂಡಂತೋದು ಮಹಾರಾಷ್ಟ್ರ ನಾಳ್ವಿಕೆ ಮಲ್ದಿನ ರಾಜೆ ಶಿವಾಜಿ ಮಹಾರಾಜ ಬಾರಿ ಎಡ್ಡೆ ಪುದರ್ ಕೊಣತಿನ ರಾಜೆ ಮಹಾಬಲೇಶ್ವರ ಪ್ರತಾಪ್ಗಢ ಬೊಕ ಒಂದು ಮಹಾಬಲೇಶ್ವರದಲ್ಪ ರಾಯ್ಗಢ್ ಪುರ ಉಂಡತ ಅಲ್ಪಾಯನ ಕಿಲಾ ಪುರ ಉಂಡು ಅವಲ ತೋರ ಎಡ್ಡೆ ಉಂಡು ಬೊಕ್ಕ ಮಹಾರಾಷ್ಟ್ರಡ್ ಎಡ್ಡೆ ಒಂಜಿ ಛತ್ರಪತಿ ಶಿವಾಜಿ ಪಣ್ಣಗ ಪುದರ್ ಪೋತಿನ ಒಂಜಿ ವೀರಶೂರ ಧೀರ ರಾಜೆ ನಾಷ್ಟ ಮಲ್ಪರೆಗೆ ಒಂಜಿ ಹೋಟೆಲ್ಗೆ ಪೋಂದುಲ್ಲ ಎಂಕುಲು ಆಯ್ತಾ ಬೊಕ್ಕ ಏನ ನಾಷ್ಟ ತಿಕ್ಕೊಂಡು ತೂಕ ಬಲ अच्छा है नाश्ता पता है आपको आगे नहीं मिलेगा ना हाँ ठीक है चलो चूर दुंपो ಯಾವ ಆತು ಒಂದು ತೋಜೊಂದಿಜ್ಜಿ साउथ का होटल नहीं मिलेगा साउथ तो बहुत कम रहता है इधर सिटी के अंदर ही रहते हैं ठीक इधर क्या मिलेगा अभी नाश्ता क्या मिलेगा मिसल पाव वड़ा पाव ये अपना इडली वड़ा पाव का सब मिलेगा ज़्यादा करके पाव का रहता है ಸ್ವಲ್ಪ ನಮಕ್ ಮಹಾರಾಷ್ಟ್ರ ಬರ್ತದ ಇಂಚಿ ನಮ್ಮ ಪಿದೈಪುರ ಬತ್ತಿ ಕೂಡ್ಲೆ ಪಾವ್ ಒಂಜಿ ಎಡ್ಡೆ ತಿಕ್ಕೊಂಡು ಬೊಕ್ಕ ವಡಾ ಪಾವ್ ಪುರ ಎಡ್ಡೆ ತಿಕ್ಕೊಂಡು ನಮ್ಮ ಊರುಡು ಆತ ಎಡ್ಡೆ ಪಾವು ತಿಕ್ಕುಜಿ ಮಹಾರಾಷ್ಟ್ರ ತಿಕ್ಕುನ ಆತ ಎಡ್ಡೆ ಪಾವು ಉಂಡತ ಬ್ರೆಡ್ ಮಾತ ನಮ್ಮಲ್ಪ ತಿಕ್ಕುನೇ ಇಜ್ಜಿ ಅಲ್ಪ ಏನು ತೋಚವೆ ನಿಕ್ಕಲೆಗೆ ಇಂಕುಲು ಲಾಸ್ಟ್ ಟೈಮ್ ಪೋತಿನದಾಗ ಒಂಜಿ ಪಾವು ಇತ್ತುಂಡು ಈತು ಶೋಕು ಅಂಚಿನ ಪಾವು ನಮ್ಮ ಬಾಯಿಡ್ತು ಈ ಕೂಡಲೇ ಮೆಲ್ಟ್ ಹಾಕೊಂಡ ವಂಚ ತೂಕ ನಮ್ಮ ಅಲ್ಪ ದುಂಪು ಏನಲ್ಪ ಪಾವು ಇತ್ತಂಡ ಪಾಡ್ವೆ ವಿಡಿಯೋಸ್ ಕಾಂಡೆ ಕಾಂಡೆ ನಾಷ್ಟ ಮಾಡ್ದು ತಂಚ ಅದು ಬಡಲ ಒಂದು ಉಂಟು ಮತ್ತೆ ಬಡ ಏನೇನೆ ನಾವು ತಿನ್ನೋಡ್ದು ಅಲ್ಲ ಬೇಗ ಬೇಗ ತಿಂದ್ರೆ ಬಲ್ಲಿ ಕಾಂಡೆ ಬಡ ಏನೇನೆ ನಾಷ್ಟ ಮಲ್ಪೋಡು ಇಡ್ಲಿ ವಡಾಪುರ ದಾಲ ಎಡ್ಡೆ ಎತ್ತಿಜಿ ಸಾಂಬಾರು ಮತ್ತು ಅಂಡಲ ಮಜಬೂರ್ ಇಡ್ಡೆ ತಿನ್ನೋಡೆ ಹಣ್ಣು ಎಂಕಲಿಗೆ ಬೊಕ್ಕ ಒಂಜಿ ರವಾ ದೋಸೆಗೆ ತೊಂಡೆ ಕಪ್ಪ ರೊಟ್ಟಿ ಲೆಕ್ಕ ಇತ್ತುಂಡು ಪೋಯಿನ ಪೂರ ನಂಗೆ ಎಡ್ಡೆನೆ ತಿಕ್ಕುಜಿ ದಾದ ಅಲ್ಪನು ಎಜಸ್ ಮಲ್ಪೋಡ ಉಡುಪಿದಾಗಲಿ ಓಲ್ಪೊಂಡಲ ಬಾಯಿಗೆ ಬತ್ತುಜಿ ನಾಷ್ಟ ಪೂರ ದಾಲ ಎಡ್ಡೆ ಎತ್ತುಜಿ ಅವು ಸಾಬುದಾನ ವಡ ಬೊಕ್ಕ ಮಿಸಲ್ ಪಾವು ಉಸಲ್ ಪಾವು ಪೂರ ಇತ್ತನೆ ಇಂಕ ಅವು ಇಷ್ಟ ಬಟ್ ಇಂಕ ಅವು ತೂದೆ ಬರಿತಾಗ ಸಾಕಾಂಡು ದಾಲ ಎಡ್ಡೆ ಎತ್ತುಜಿ ಜಣೆಯನ್ನು ನಾರ್ತದ ಡಿಶ್ ಅವು ಟ್ರೈ ಮಲ್ಪೆ ಅಂಚ ದಾಲ ಇಜ್ಜಿ ಮುಲ್ಪ ಇಂಕ ಆತ ಇಷ್ಟ ಇಜ್ಜಿ ಪನ್ನ ಅರೆಗ್ಲ ಗೊತ್ತುಜ್ಜಿ ಡ್ರೈವರ್ಗ್ಲ ಒಲ್ಪ ಎಡ್ಡೆ ಉಂಡು ಪಂದು ತೂಕಲ ದುಂಬುಡು ಏನ ಪೂರ ತಿಕ್ಕೊಂಡು ಪಂದು ಅಲ್ಪಂಡ ಊರ್ದಕನ ಹೋಟೆಲ್ ಪೂರ ಉಂಡು ಗಣೇಶ್ಪುರ ಎಡ್ಡೆ ನಾಷ್ಟ ಎಡ್ಡೆ ವನಸ್ ಪೂರ ಉಂಡು ತೂಕೈತೆ ದುಂಬು ಪೋಪಿನ ಲೆಕ್ಕ ನಿಂಚ ತಿಕ್ಕೊಂಡು ಬಂದು ಅಲ್ಪ ರಸ್ತೆ ಎಲ್ಲ ಸಮಜ್ಜಿ ನನ್ನ ಮರಿಯಲದ ಅವಸ್ಥೆ ಎಂಚನ ಮುಲ್ಪದ ದಾಯಿ ಬನ್ನ ಮರಿಯಲ ಮುಟ್ಟ ಒಂದು ರಿಪೇರಿ ಆಪಿಲೇಕ ತೋಜುಜಿಗೆ ಏತ್ ಗುರಿ ಮಲ್ತು ಪಾಡ್ದೇರಿ ಇತ್ತೊಂಜಿ ಹಳ್ಳಿ ಬನ್ನಾಗ ಮಸ್ತ್ ಪೂರ ಗರ್ತು ಪಾಡ್ದೇರಿ ದೊಂಬೊಂಜಿ ಒಂತೆ ಎಡ್ಡೆಂಡಲ ಇತ್ತು ನಿಸೆ ಪೂರ ಗರ್ತು ಪಾಡ್ದು ಏತ್ ಬಂಗ ಹಾಕೊಂಡು ಪೋರೆ ಗೊತ್ತುಂಡ ರೋಡ್ ಚೂರ್ಲೆ ಎಡ್ಡೆ ಇಜ್ಜಿ ಎಂಚ ಪೋಪಿನ್ ಒಂಜಿ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ನಮ್ಮ ಪೋಪಿನ ಟೈಮ್ ಹೊಡೆದು ಮಸ್ತ್ ಲೇಟ್ ಹಾಕೊಂಡು ರೋಡ್ ಒಂದು ಜೆಟ್ಟೆ ಇತ್ತಂಡು ಪೋರೆ ರಪ್ಪ ಒಂದು ಇತ್ತಂಡು ಇತ್ತೆ ಅಂತ ಪೂರ ಗರ್ತ್ ಪಾಡ್ದು ಈ ಗುರಿಕ್ ಎಕ್ಕದಿಂಚ ತೂಡೋಗಲು ಆತು ಖತರ್ನಾಕ್ ಉಂಡು ರೋಡ್ ಭಯಾನಕ ಪನ್ಪೇರ ತಂಚ ಮುಲ್ಪದ ಗೌರ್ಮೆಂಟ್ ಎಂಚಿನ ಏನ ಬಂದೆ ಗೊತ್ತಾಪು ಜಾತ್ಲ ಒಂಜಿ
ಬೇಜವಾಬ್ದಾರಿ ಲೆಕ್ಕ ಇತ್ತಿ ಲೆಕ್ಕ ಉಂಡಪ್ಪ ಸ್ವಲ್ಪ ಜನಕುಲದಾಲ ಪನ್ಪುಜೇರ ಅಂತ ಇಂಚ ಮಸ್ತ್ ಗಾವ್ಗ್ ಪೋರೆ ಹಳ್ಳಿಗೆ ಮಸ್ತ್ ಪೋರೆ ಇಡ್ಡೆ ಹಾಕೊಂಡು ನಮಕ್ ಪೋರೆ ಮತ್ತೆ ಇಡ್ಡೆ ಹಾಕೊಂಡು ಖುಷಿಲ ಹಾಕೊಂಡು ಬಾಡ್ದೀರ್ ನಮ್ಮ ಊರ್ದ ಕಂಡ ದಪ್ಪಿರದ ಅಂಚೆನೆ ಸೇಮ್ ಇತ್ತೆ ನಮ್ಮ ಕೈತಲಾಯ ನನ್ನ ಚೂರೇ ದೂರ ಇಪ್ಪುನು ಎಂಟ್ರೆನ್ಸ್ ಡೇ ಪೋಂದುಲ್ಲ ತುಲೆ ಬತ್ತಂಡು ಗಣೇಶ್ ಪುರಿಲ ಫಸ್ಟ್ ಒಂಜಿ ಟೆಂಪಲ್ ತಿಕ್ಕೊಂಡು ಮುಲ್ಪ ಅಡೆಗೆ ನಮ್ಮ ಪೋತುಜ ನೆಕ್ಸ್ಟ್ ಪಿರ ಬನ್ನ ಪೋಕಂದು ಇನ್ನಿವಾಗ ದೊಂಬುಡು ಪೋರೆಗೆ ಆಯ್ಜಿ ಪಿರ ಬನ್ನ ಮುಟ್ಟನೆ ನಮ್ಮ ಕಮಸರಾಂಡ್ ಅಂಚ ಎಂಟ್ರೆನ್ಸ್ ತುಲೆ ಅಲ್ಪ ಸ್ತೂಪ ತೋಜೊಂದುಂಡು ದೇವಿಯರ್ನ ಮುಗುಲಿ ಮಿತ್ತಡು ತೋಜೊಂದುಂಡು ತುಲೆ ಓಕೆ ಇತ್ತೇನು ಕಂಪ್ಲೀಟ್ ವೀಡಿಯೋ ತೋಜದೆ ಫುಲ್ ವೀಡಿಯೋಸ್ ತೂಲೆ ಮಿಕ್ಸ್ ಮಲ್ಪಂದೆ ಅಲ್ತ ಒಣಸ್ ದರ್ಶನ ಬೊಕ ನೀರ್ದ ಕುಂಡ ಪೂರ ತೋಜದವೆ ಸ್ವಲ್ಪ ಚೂರು ವಾಶ್ರೂಮ್ ಬತ್ತ ಇಂಕುಲು ಅಲ್ಪ ಎಡ್ಡೆ ತೋಟ ಉಂಡು ಊರ್ದ ಲೆಕ್ಕನೆ ಅಂಚ ಖುಷಿ ಆಂಡ್ ಫಸ್ಟಿಗೆ ಇಂಕುಲೆಟೆ ಬತ್ತ ವಾಶ್ರೂಮ್ಗೂ ಅಲ್ಪ ತೋಟ ತೂತ್ ಮಸ್ತ್ ಖುಷಿ ಆಂಡ್ ಇಂಚ ನೀರೇ ಎಲ್ಲ ಉಂಡು ಮಸ್ತ್ ಕುಲ್ಲರೆಲ್ಲ ಶೋ ದೊಡ್ಡ ಒಳ್ಳೆ ಬಲ ಫುಲ್ ಪೂರ ಅಂಗಡಿ ಉಂಡು ಮುಲ್ಪ ಅದಕ್ಕ ಪ್ರಸಾದ್ ಪಸಂದ್ ಪೋಂದುಲ್ಲೆ ಅಲ್ಲಿ ಹಣ್ಣು ಕಾಯ್ಪತ್ತುಂಡು ಉಲಾಯ್ಡು ತೂಪೇನು ಶೂಟಿಂಗ್ ಮಲ್ಪರೆ ಬುಡ್ಪೇರ ಏನಪ್ಪ ಅಂದು ದೇವಸ್ಥಾನದ ರಿಪೇರಿ ಅವನುಂಡು ಪನ್ನ ಐತೆ ಅಲ್ಪ ಮಲ್ಲ ಒಂಜಿ ಫೋಟೋ ಇತ್ತುಂಡು ಸ್ಟ್ಯಾಚ್ಯೂ ಇತ್ತುಂಡು ಅವೇನಿತ್ತೆ ಮೂರ್ತಿನೂ ರಿಪೇರಿ ಮಲ್ತೊಂದು ಉಲ್ಲೇರಿಗೆ ಸೊ ಅಂಚಾದು 15 ದಿನ ಆಪುಂಡು ಪಂಡೇರು ಇತ್ತೆ ಕಿನ್ಯ ಮೂರ್ತಿ ದೀದಿತ್ತೇರು ಎದುರುಡು ಹೋಗೊತ್ತಿಲ್ಲ ಈ ಅಲ್ಪ ಚಯಾರುಂಡಿಗೆ ಗೊರ್ಪೇರು ನಿಕ್ಕು
ದೊಡ್ಡ ಕೊಂಚ ಪಸಂದ್ ದೊಡ್ಡ ಪಸಂದ್ ಫಸ್ಟ್ಗೆ ಎಂಕುಲು ಹೋಟೆಲ್ ಪೋಪ ಪಂದೇನ್ಯ ಆಂಡ ಮುಲ್ಪ ಅನ್ನ ಪ್ರಸಾದದ ಒಂಜಿ ಸಿಕ್ಕಿನ ಉಂಡಾತ ಏತು ಖುಷಿ ಆಂಡ್ ಪನ್ನಾಗ ಇಂಚ ವಟಾಣದ ಗಸಿ ಬಟಾಟೆ ಪಾಡ್ದು ಬೊಕ ಕೊದ್ದೇಲು ಪಾಯಸ ಏತ್ಲ ಯಾವತ್ತ ಒಂದು ಕೊಡ್ಚಿ ಉನ್ನಾಗ ಒಂದು ಮಾತ್ರ ಗಟ್ಟಿ ಅನ್ನ ಪ್ರಸಾದ ಬಾರಿ ಶೋಕ ಪರಿಮಳನೇ ಪರಿಮಳ ಅನ್ನಪ್ರಸಾದ ಸಿಕ್ಕರ್ಲ ಭಾಗ್ಯ ಬೋಡು ಬೊಕ್ಕ ಜೋಕ್ಲೆ ಕಿಂಚಪುರ ನಮ್ಮ ಪೂದು ಅನ್ನಪ್ರಸಾದನೆ ತಿನ್ಪದು ಬರೋಡು ಬೇತೆ ಬೇತೆ ಮತ್ತು ನಾನ್ ವೆಜ್ ತಿನ್ಪವನಿಕ್ ಅಪ್ಪಾಗ ಅಗಲೆಗ್ಲ ಐತ ಭಾಗ್ಯ ಪುರ ಒಂಜಿ ಅಭಿಮಾನ ಬರ್ಪುಂಡು ಪನ್ನಾಗ ಐತ ಭಾಗ್ಯ ಪ್ರೀತಿ ಬರ್ಪುಂಡು ಅನ್ನಪ್ರಸಾದದ ಬಗ್ಗೆ ದೇವಸ್ಥಾನ ಒಣಸ್ ಮಲ್ಪುನ ಬಗ್ಗೆ ಮಾತ ಅಂಚಿನನೇ ಕಲ್ಪೋಡು ನಮ್ಮ ಅರ್ಜುನ್ಗೆ ಅಂಚನೆ ಮಲ್ಪುನು ಅವೇವು ನೋಡು ನಮ್ಮ ಏನ ತಿನ್ಪ ಅವೇವು ನೋಡು ಬೊಕ್ಕ ನಮ್ಮ ಪಿಜ್ಜಾ ಬರ್ಗರ್ ಅವು ಒಂದು ಪೋಯಿನಲ್ಪ ಬತ್ತಿನಲ್ಪ ಗೆತ್ತುಕೊಂಡು ಅಗಲೆಗ್ಲ ಸಲಿಗೆ ಹಾಕ್ಕೊಂಡು ಐಕ್ಯಾನ್ ಅರ್ಜುನ್ ಅಂಚನೆ ಮಲ್ಪುಂಡು ಬಂಜಿಗೆ ಚೂರು ಕಮ್ಮಿ ಆಡಲ ಮಲ್ಲೇಜಿ ಜೋಕ್ಲೆ ಬಂಜಿ ದಿಂಜಿ ಜಿಡಲ ಮಲ್ಲೇಜಿ ಬಡ ಹೊಡಿತನ ಮಲ್ಲೇಜಿ ಅಂಚನೆ ಅನ್ನ ಪಾಯಸ ಶೋಕ ಕಾಯಿ ಕಾಣಿಂಗಲ್ಲಿ ಮಸ್ತ್ ಖುಷಿ ಆಂಡ್ ಎಂಕರೇಜ್ ಮಾಡ್ತಾರೆ ಹೋಟೆಲ್ ಪೂರ್ಪಿ ನಡೀತಾ ಅನ್ನ ಪ್ರಸಾದಕ್ಕೆ ತೊಂದರೆ ಪಂಡೇರು ಮಲ್ಪ ಊರ್ದ ಪೂರ ಫುಲ್ ಉಳ್ಳೇನು ಖುಷಿ ಆಂಡ್ ಸ್ವಲ್ಪ ಮಹಾರಾಷ್ಟ್ರೀಯನ್ ಫ್ಯಾಮಿಲಿದಾಗು ಚಪಾತಿ ಇಲ್ಲಾಡ್ದು ಪುರ ಪಸ ಇದ್ದೀರಿ ಎಂಕ್ಲ ತಿನ್ರೆ ಪಂಡೇರು ಬಟ್ ಎನ್ನ ಬಂಜಿ ಕುಲ್ಲಾದಿತ್ತಂಡು ಓಕೆ ಆ ಚಟ್ನಿ ಬನಾಯೆ ಹಾಂ ಓ आपका ಅದು ಮಹಾರಾಷ್ಟ್ರದಾಗ ಇಂಚ ರೋಟಿ ಪಪ್ಪ ಚಟ್ನಿ ಚಪಾತಿ ಪೂರ ತಂದೇರು ಎಂಟು ತಿಂದ್ರೆ ಪಂಡೇರು ಆಂಡನೆ ಅನ್ ಪಂಡೆ ಕೊಡ್ಸಿ ಥ್ಯಾಂಕ್ಸ್ ಓ हम लोग यूट्यूब ಯಾನ್ ಏರ್ಲ ಜನಕ್ಕುಲ್ನೊಟ್ಟು ಬೇಗ ಕನೆಕ್ಟ್ ಆಪೆ ಮಸ್ತ್ ಪ್ರೀತಿ ಮಲ್ಪೇರು ಎನ್ನ ನೇಚರ್ಗೆ ಪನ ಯಾನ್ ಮಾತಾಡಲ್ಲ ಪಾತೇರುವೆ ಅಂಚ ಒನಸಾದ ಕೂಡ ಮೂಲು ಪೂಜೆ ಒಂದಿತ್ತು ಇಂಕಲು ಕೂಡ ಬತ್ತವಲ್ಲ ಪನ್ನ ಪೋರೆಗೆ ಮನಸ ಒಂದಿಜ್ಜಿ ಅಂಚ ಪ್ಲೇಸ್ ಒಂದು ಆತ್ ಪೀಸ್ ಆಫ್ ಮೈಂಡ್ ಮುಲ್ಪ ಕುಲ್ಲೋಲಿ ಪ್ರೇಮ ಅಲ್ಪೋಲಿ ಒಂದು ತುಳಸಿ ಇಂಚಿಡ್ ನೀರ್ದ ಕುಂಡ ಉಂಡು ಮೂಜಿ ಬೆಚ್ಚ ನೀರು ಎನಿ ಟೈಮ್ ಬರೋಂದು ಇಪ್ಕೊಂಡು ಭೂಮಿ ಒತ್ತು ಬರ್ಪುಂಡು ಬಂದು ಗೊತ್ತುಜಿ ಅಂಚ ಕೇಂಡೆ ನಾವು ಒಲ್ತು ಬರ್ಪುಂಡು ಬಂದ ಅಗಲಿಗೆ ಗೊತ್ತುಜಿ ಬಟ್ ಬೆಚ್ಚ ನೀರು ಬರ್ಪೀನಿ ಬೆಚ್ಚ ಮೂಜಿ ಕುಂಡ ಉಂಡು ಬೆಚ್ಚ ನೀರ್ದ ಐಟ್ ಮೀಯೋಲಿ ಯಾನ್ ಮೀತುಜಿ ಮುಲ್ಪ ಮೀಂಡ ಎಡ್ಡೆ ಬಾರಿ ಚರ್ಮ ಕಾಯಿಲೆ ಒಂದು ಹೋಗ್ಕೊಂಡು ಮನಸ್ಸಿಗೆ ಶಾಂತಿ ಇಟ್ಕೊಂಡು ನಮ್ಮ ಪಾಪ ಎಲ್ಲ ಪರಿಹಾರ ಹಾಕೊಂಡು ಬಂದು ಅಂಚ ಓಲ್ಲ ಅಂಚೆನೆ ಎಡ್ಡೆ ಕ್ಷೇತ್ರ ಮೀಂಡ ಮತ್ತು ಎಡ್ಡೆಗೆ ಪನ್ನ ನಮ್ಮ ಅಕ್ಕವು ಮಾನಸಿಕವಾದ ಖುಷಿ ಕೊರ್ಪುಂಡು ನೆಟ್ಟದಲ್ಲ ಆಯ್ನ ಶೂಟಿಂಗ್ ಮಾಡಿದೆ ತೂಲೆ ಬೊಕ್ಕ ವಜ್ರೇಶ್ವರಿ ಪಿದಾಡುವೆ ಯಾನು ಬರೀಟೆ ಇಲ್ಲು ಪುರ ಉಂಡು ನೆಟೆ ತುಲೆ ಒಂಜಿ ತುಳಸಿದ ಗಿಡ ಏತ್ ಮಲ್ಲ ತಿನ್ಕುದು ಈ ತುದ್ದ ತುಲೆ ಒಂಜಿ ತುಳಸಿದ ಎತ್ತಲ ಬೀಜ ಬಸ ಮತ್ತೆ ಅನು ಪನ್ನಾಗ ಹಿಂಗೆ ಕೋಲ್ಪುಂಡಲ್ಲ ಅಂಚೆನೆ ಐತಾನೆ ಪುರ ಇಂಟ್ರೆಸ್ಟ್ ಅಲ್ಲೇ ಮೂಜಿ ನೀರ್ದ ಕುಂಡ ಉಂಡು ಅವು ಲಾಸ್ಟ್ದ ಕುಂಡೋಡಿ ಇಂಚೆ ನೀರು ಪಾಸ್ ಹಾಕೊಂಡು ಒಂಜಿ ರಡ್ಡು ಮೂಜಿ ತೂಲೆ ಅಲ್ಪಾಡ್ದು ಒಂಜಿ ರಡ್ಡು ಮೂಜಿ ಒಂದು ಲಾಸ್ಟ್ದ ನಾಲ್ನೇತ ನೀರು ಪಾಸ್ ಆದ ಒಡೆಗ ಬುಡ್ಪೇರು ತೋಜೋಡು ನೀರು ಈಶ್ವರ ದೇವಸ್ಥಾನ ಲವ್ಲಾಯ್ಡ್ ಮಸ್ತ್ ಪುರಾಣ ಒಂದು ದೇವಸ್ಥಾನ ಐನಾತಿ ಅನ್ನಟ್ಟೆ ಪುರ ಶೂಟಿಂಗ್ ಮಲ್ತೆ ಪನ್ನ ಬೊಡ್ಚಿ ಬಂತೇರು ಮಲ್ಪುಂಡು ದೇವೇರ್ನಲ್ಲಿ ಪಂಚನೆ ಆಯ್ತಾ ಬೊಕ್ಕ ಕೆಲವು ಕೋಡಿ ಮನೆ ಪೂಜೆರಿ ಕೆಲವು ಕೋಡಿ ಕಿರಿಕಿರಿ ಮಲ್ಪೇರು ಇಂಕ ಎಡ್ಡೆ ಹಾಪುಜಿ ಕಿರಿಕಿರಿ ಮಲ್ತಂಡ ಒಂದು ಪುರ ತುವಾನಾಗನೇ ಖುಷಿ ಹಾಪುಜ ನಮ್ಮ ಕಣ್ಣಿಗೆ ಇದ್ದು ತುವಾನ ಖುಷಿ ಹಾಪುಂಡು ಅಲ್ಪ ಇಪ್ಪನಾಗ ಇಂಚ ಫೀಲ್ ಹಾಪುಂಡು ಪಂದು ಎನ್ನುಲೆ ಈ ಪಾತೆ ರೋಡ್ಸಿ ಅಲ್ಪ ಒಂಜಿ ದೇವೇರ್ನ ಇಂಚ ಮುಖ ಲೆಕ್ಕ ಉಂಡು ತುಲೆ ಐಟ್ ಇಂಚ ಬರ್ಪುಂಡು ತುಲೆ ನೀರು ಐಟ್ ಬರ್ಪಿನಿ ಖಾಲಿ ಐಟ್ ಬೆಚ್ಚ ನೀರು ಬರ್ಪಿನಿ ಅವೇನು ಮುಲ್ಪ ನಮ್ಮ ಮೂಜಿಂದಕ್ಕೆ ಪೋನಾಗಲ್ಲ ಬೆಚ್ಚ ಹಾಕ್ಕೊಂಡು ಸೆಕೆಕಂತೂ ಕಾರ್ ಬಾಡ್ರಿಗೆ ಹಾಪುಜಿ ಕೈ ಬಾಡ್ರಿಗೆ ಮರಿಯಲು ಮಸ್ತ್ ಎಡ್ಡೆವು ಮಾತ್ರ ಒಂದು ಫುಲ್ಲು ಮೀಪಿನ ಇಟ್ಟದ ಉಲಾಯ್ದ ಫುಲ್ ವ್ಯೂ ನೆಟ್ಟೆಲ್ಲ ವಾಚ್ಮ್ಯಾನ್ ಉಲ್ಲೇರು ನೆಟ್ಟೆಲ್ಲ ತೂವೊಂದೆಪ್ಪೇರು ನೀರ್ದ ಉಲೈಕ್ ಪೋನಾಗ ನಮ್ಮನ್ನು ಕಾತೊಂದೆಪ್ಪೇರು ಅಂಚ ಅರ್ಜುನ್ಲ ಮೀಯರ ಕೇಂಜೆ ಮಸ್ತ್ ಸೆಕೆ ಎತ್ತನತ ಅಂಚೆ ಅಂಕು ನೀರು ತಲ್ತೊಂಡ ಮೇಯ್ಕ್
ತುಂಬ ಜೋರುಂಡು ಯಾನೊಂಜಿ ಅಂಗಡಿ ಅಲ್ಪ ಒಂತುದೆ ಮೂಜಿ ಗಂಟೆಗೆ ನೆಟ್ಟೆ ಒಂಜಿ ಕೈಲಾಸ್ ನಿವಾಸ ಉಂಡು ಸಾಯಿಬಾಬಾ ಅತ್ತ ನಿತ್ಯಾನಂದ ಸ್ವಾಮಿನ ಅವು ಬಂದು ಉಂಡಿತ್ತೆ ಬೊಕ್ಕ ಚಾಲ್ ಮಲ್ಪೇರಿಗೆ ಮೂಜಿ ಗಂಟೆ ಬೊಕ್ಕ ಈತು ದೊಂಬುಂಡು ಬಾರಿ ಕಾರ್ ಮತ ಬೆಚ್ಚ ಬೆಚ್ಚ ತವಟ ದೀತಿರೆಕ್ಕ ಉಂಡು ಅಂಚ ಇತ್ತೆ ಎಂಕುಲು ಒಂದು ಅಡೆಪುರ ದರ್ಶನ ಉಂಡು ನಮ್ಮ ನೀರ್ದಲ್ಪ ಪೋಯ ನಿತ್ಯಾನಂದ ಸ್ವಾಮಿನ ಅವು ನೀರ್ಲ 19 ಎಂಕುಲು ಬಾಟಲ್ಡ್ ಇಲ್ಲಾಡು ಬೋರ್ಡ್ ಹಾಕೊಂಡು ಬಂದು ಐತ ಬೊಕ್ಕ ಐತೆ ಒಂದು ಕೈಲಾಸ ಮಂದಿರ್ಗೆ ನಾನು ಬರ್ತಂಡ ಮುಲ್ಪ ದೇಹಂತ ಆತಿನ ಜಾಗಾರ್ನ ಅಂಚ ಯಾನ್ ಅಲ್ಪ ಪೋರೆ ಆಯ್ಜಿ ನನ್ನ ಮೂಜಿ ಗಂಟೆ ಮಟ್ಟ ವೆಯ್ಟ್ ಮಲ್ಪರೆ ಅಪ್ಪುಜಿ ಎಂಕಲಿ ವಜ್ರೇಶ್ವರಿ ಪೋಡು ಐಕೆ ಯಾನ್ ಇನ್ನೂರಿತೆ ಎಂಕುಲು ರೆಸ್ಟ್ ಮಲ್ಪುವ ಮುಲ್ಪ ಒಲ್ಪಾಂಡಲ್ಲ ರೆಸ್ಟ್ ಮಲ್ತದು ಬೊಕ್ಕ ಎಂಕುಲು ವಜ್ರೇಶ್ವರಿ ಪಿದಾಡುವ ಅಲ್ಪ ನಮ್ಮ ಮೂಜಿ ಗಂಟೆಗೆ ಒಂದು ಓಪನ್ ಆಪಿನ್ಗೆ ಟೆಂಪಲ್ ಓಕೆ ಇತ್ತೆ ಯಾನು ಪಿದಾಡುವೆ ಹಾಯ್ ಬೋಲೋ ಹಾಯ್ ಹಾಯ್ ಬೋಲೋ ಹಾಯ್ ನಾನು ಮುಲ್ಪ ಕುಲ್ಲುಟಿನ ಅಂಗಡಿಲ ಊರ್ದಾರ್ನ ಏರ್ನಲ್ಪ ಫೋಟೋ ಪೂರ ಗೆತ್ತೊಂಡೆ ಏರ್ನದಾದೆ ಪುದಾರು ಓಲು ಊರು ಕೇರಳ ತುಳುವರ್ಪುಣೆ ಗುಡ್ ಗುಡ್ ಆರು ಕೇರಳದವ್ರಿಗೆ ಆಂಡಲ್ಲ ತುಳುವರ್ಪುಣಿ ಯಾರಿಗೆ ಎಂಕಲ್ ಫೋಟೋ ಪೂರ ಗೆತ್ತೊಂಡ ನಿತ್ಯಾನಂದ ಸ್ವಾಮಿನ ಇಂಚ ಹಾಯ್ ಮಲ್ಪು ಇರ್ನ ಬರ್ಪುಣೆ ಎಲ್ಲ ಅಂಚಿ ವೀಡಿಯೋ ಪಾಡುವೆ ತೂಲೆ ಊರಾಗಲೇ ಪನ್ಲೆ ಇಲ್ಲಾಡೆ ಅನ್ನ ವೀಡಿಯೋ ಬರ್ಕೊಂಡು ಬಂದು ಮಸ್ತ್ ಖುಷಿ ಆಣೆ ಎಂಕಲೆ ಮುಲ್ಪ ಮಸ್ತ್ ಪೂರ ಊರ್ದಾಗಲೇ ಅಂಗಡಿ ಉಂಡು ಅಂಚ ಖುಷಿ ಆಣ್ ಮುಲ್ಪ ಮಹಾರಾಷ್ಟ್ರನು ಉಸಲ್ ಪಾವ್ ಮಿಸಲ್ ಪಾವ್ ವಡ ಪಾವ್ ಪೂರ ಮುಲ್ಪ ತಿಕ್ಕೊಂಡು ನಾನು ಇಕ್ಕಂದು ಬರ್ತೀನಿ ತೋಜವೆ ತೂಲೆ ಅಲ್ಪ ಹೊಸ ವೀಡಿಯೋ ತೂಲೆ ಸ್ವಲ್ಪ ವಡ ಪಾವ್ ವಡ ಉಸಲ್ ಮಿಸಲ್ ವಡ ಮಿಸಲ್ ವಡ ಪೂರ ಉಂಡು ಅಂಚ ನಾನು ಮಿಸಲ್ ಪಾವ್ ಗೆತ್ತೊಂದುಲ್ಲೆ ಹಾಂ ಮಿಸಲ್ ಪಾವ್ ಗೆತ್ತೊಂದುಲ್ಲೆ ತೂಕ ಮಹಾರಾಷ್ಟ್ರೀಯನ್ ಮಿಸಲ್ ಪಾವ್ ಎಂಚ ಇಟ್ಕೊಂಡು हाँ एक वड़ा पाव बोड़ा एक वड़ा पाव दीजिए आइसक्रीम हाँ आइसक्रीम मिलेगा ಮುಲ್ಪನೆ ಒಂದು ಮಂದಿರದ ಬರೀಟೆ ಫುಲ್ಲು ನಿತ್ಯಾನಂದ ಸ್ವಾಮಿನೇ ಪಾಡ್ದೇರು ತುಂಬ ಓಲ್ಡು ಒಂದು ಬ್ರಿಟಿಷರ್ನ ಕಾಲೋಡು ಟ್ರೈನ್ದ ಒಂಜಿ ನಾನು ಇಶ್ಯೂ ಆದಿತ್ತು ಅದು ಅಪ್ಪಾಗ ಒಂದು ನಿತ್ಯಾನಂದ ಸ್ವಾಮಿ ಆರು ಲಂಗೋಟಿ ಪಾಡ್ದಿರ್ ಬಂದು ಬೊಕ್ಕ ಅರೇನು ಒಂದು ಮಲ್ತದು ಟ್ರೈನ್ಡ್ ಜಪ್ಪುಡ ಇರೋದು ಬ್ರಿಟಿಷರ್ನ ಕಾಲೋಡು ಆದಿತ್ತೀನಿ ಅಪ್ಪಾಗ ಒಂದು ಟ್ರೈನ್ ಪೋತಿನೇ ಇಜ್ಜಿ ತುಂಬು ಐಡ್ಬಕಾರ್ನ ಕಾರ್ ಪುರ ಪಾಸ ಕ್ಷಮೆಕೇನಿ ಬೊಕ್ಕನೆ ಟ್ರೈನ್ ತುಂಬು ಪೋಯಿನಿ ಅಂಚ ಅದಲ್ಪ ಟ್ರೈನ್ಲ ಆ ಕುಂಟು ಗಿಂಟು ಪೂರ ಕೈಲಾಸ ಮಂದಿರಡು ಉಂಡಾರ್ನ ಅವು ಆರ್ನ ಟ್ರೈನ್ದ ಬಿಡಿ ಭಾಗಗೆ ಬೊಕ್ಕ ಒಂದು ಕೈಲಾಸ ಮಂದಿರಡು ಕುಂಟು ಅರ್ನ ಪೂರ ನಿತ್ಯಾನಂದ ಸ್ವಾಮಿ ಯೂಸ್ ಮಲ್ತೊಂದಿತ್ತಿನ ವಸ್ತು ಪೂರ ಉಂಡು ಬಂದೇರು ನಾನು ಸರ್ತಿ ಪೋಯಿನಿ ತೋಜಾಗ ಅಲ್ಪ ಶೂಟಿಂಗ್ ಎಲ್ಲ ವಡ ಪಾವ್ ಮಿಸಲ್ ಪಾವ್ ಉಸಲ್ ಪಾವ್ ಪೂರ ತಿಂಜಿಡ ದಾದ ಉಂಟು ಬೊಕ್ಕ ತಿಂಜಿಡ ನಮಕ್ ನಾರ್ತ್ ಬತ್ತಿ ಬೊಕ್ಕ ಮುಲ್ಪದ ನಾರ್ತ್ ಡಿಶ್ ಟ್ರೈ ಮಲ್ಪೋಡು ಇಂಕ ಬನ್ನ ಸೆಕೆ ಮಸ್ತ ಒಂದುಂಡು ಅಲ್ಪ ನಡಪರೆನೇ ಒಂದಿತ್ತು ಜಿತಿರ್ತು ಬೆಚ್ಚೋಡು ಬೈಯಾಗ ಬರೋಡು ಇಜುಂಡ ಬೇಗ ಕಾಂಡೆ ಬರೋಡು ಎಡ್ಡೆ ಮಧ್ಯಾಹ್ನ ದೊಂಬುಗು ನಡಪರೆ ಪ್ರಾಪುಜಿ ಮರಿಯೊಳಗಂಡ ಹಾಪುಡು ತಂಪಿಕ್ಕುಡು ಇಜಿಡ ಮಧ್ಯಾಹ್ನ ನಡಪರೆಗೆ ಫಸ್ಟ್ ಹಾಪು ಹಾಂ ಗಣೇಶ್ಪುರಿಲ ತುಳುತಾಗುಲು ಮಸ್ತ್ ದಿಕ್ಕಿಯರು ಮಸ್ತ್ ಜನ ಇಂಕ್ ಪಾತೇರಿಯರು ಎಲ್ಲ ಲಾಕ್ಸ್ ಪುರ ತೂಪೇರಿಗೆ ತುಳುತಾಗುಲು ಮಸ್ತ್ ದಿಕ್ಕಿಯರು ಮಿಸಲ್ ಪಾವ್ ಮಹಾರಾಷ್ಟ್ರೀಯನ್ ಮಿಸಲ್ ಪಾವ್ ಏ ಖಾರ ಖಾರ ಮುಂಚಿ ಖಾರನಾ ಇಲ್ಲೇ ನೀರನ್ನೇ ಸುಳ್ಳು ಬಂದ್ಪರೇನು
ಬೋಲ್ ಮಾತ್ರ ಕೊಟ್ಟು ಸೈಕೆ ಇದೆಯಾ ಇಂಕಲ ಬೋಲ್ ಏ ಗೂಸು ಈ ಅಂಚ ಮಲ್ಕೊಡ್ಸಿ ಮಹಾರಾಷ್ಟ್ರ ಏನು ಸ್ವಲ್ಪ ಮಿಸಲ್ಪ ಉತ್ಪಕ ತಿಂಜಿಡದಾದ ಯೂಸ್ ಉಂಡು ಮಿಂಚವು ಸ್ವಲ್ಪ ಬೇಕು ಸ್ವಲ್ಪ ಹೋದ ರೆಸಿಪಿ ತೋಜೋಡ್ ಬಂದುಲ್ಲೇನು ಎರೆಗೆ ಪೂರ ಇಷ್ಟ ಬಂದು ಕಮೆಂಟ್ ಮಲ್ತು ಪನ್ಲೆ ಸತ್ತಿನು ಹಿಂಗೆ ಸ್ವಲ್ಪ ಇಷ್ಟ ನಾನು ಆ್ಯಕ್ಚುಲಿ ತೋಜೋಡ್ ಬಂದಿದ್ದೀನಿ ಮಸ್ತ್ ಟೈಮ್ ದಿಂಚಿ ಐಡಿಯಾ ಇತ್ತು ತೋಜೋಡ್ ಬಂದು ಮಾಡ್ತಿದ್ದೀನಿ ನಾನು ಅವರ ತೋಜೋಡು ಈಗ ಮಹಾರಾಷ್ಟ್ರನ್ ಗೋಡ ಮಸಾಲ ಪೂರ ಬೋಡು चाकू तो झाले चाकू तो झाले ಇರುವ ಕೊರು ಮುಜ್ಜಾನಪ್ಲ ಮಸ್ತ್ ಪ್ರಾಯದ ಪೊಂಜವನಾಗುಲು ಕುಲು ಒಂದು ಇಪ್ಪೇರು ಎನಿ ಟೈಮ್ ಇಪ್ಪೇರು ಮೂಲು ಹೆಂಗೊತ್ತು ಜಾಗುಲು ಕಾಸುಂಡ ಕೆಲವರೆಡೆ ಇಪ್ಪುಂಡು ಹಣ್ಣೆಲ್ಲ ಭಿಕ್ಷೆ ಬೇಡ ಒಂದು ಇಪ್ಪೇರು ಬಟ್ ಇಪ್ಪಡು ನಮ್ಮ ಒಂದೇಟು ಕೊರ್ಪಿನ ಒಂಜಿ ನಮ್ಮ ಕರ್ತವ್ಯ ಜೋಕ್ಲಿಗೆ ಒಂಜಿ ಅಂಚ ಕಲ್ಪಂಡ ಎಡ್ಡೆ ಮನಸ್ಸಿಗೆ ಕರುಣೆ ದಿವೋಡು ನಮ್ಮ ಯಾಪಲ ಅಂದಲ್ಲ ಮಸ್ತ್ ಕೋಟಿಗಟ್ಲೆ ಕೊರ್ತೆ ಬಂದತ್ತು ಬಟ್ ನಮ್ಮಡ ಏತ್ ಹಾಪುಂಡು ಆತು ಕೊರೋಡು ಫೋನಾಗ ಒಂಜಿ ಇತ್ತು ಜನ ಮಾತೆರ್ಲ ಒಂಜಿ ಕೈಟ್ ಆಶೀರ್ವಾದ ಮಲ್ತೇರು ಅವೇ ಯಾವ ನಮಕದಾಲ ದೊಡ್ಡ ಕೊರ್ನೆಕ್ ಆಶೀರ್ವಾದ ಅಂದತ್ತ ಅಕಲ ಪ್ರಾಯದಾಗಲ ಒಂಜಿ ಆಶೀರ್ವಾದ ತಿಕ್ಕೊಂಡು ಅಕುಲು ಎಂಚಲ ಇಪ್ಪ ನಮಕದಾದ ಅಲ್ಪರೇಗ ಅದೇ ಕನೈ किसी को मारने का नहीं हाँ ठीक है तो आप तो काम करते हैं ना सरी पेट पाडोंदिತ್ತು ಕೊಂಚ ಕೊಂಚ ಲಾಸ್ಟ್ ಅರ್ಜೆಂಟ್ ದುಡ್ಡು ಕೊರಿಯತ್ತ ಪೊಂಜ ಬೊಕ್ಕ ಯಾನೆ ಅಲ್ಪ ಪೋದು ಅವು ಪೊಂಜ ಗುಂತದ ಪೆಟ್ಟು ಪಾಡ್ನ ಬೊಕ್ಕ ಅಲ್ಪ ಕಡಪುಡ್ನಿ ಮರ್ತಿ ಪೊಂಜ ಒಂಜಿತ್ತನ್ ಪಾಪ ಮರ್ತಿ ಲೆಕ್ಕ ಬೊಕ್ಕ ಅಲೆಗಿತ್ತೆ ಅನ್ ಪಣ್ಣಿ ಅಗಲೆ ಹಾಕೊಡ್ಚಿ ನಾನು ಪಂದು ಅಂಚ ಉಪ್ಪೇರು ರೂಡ್ ಉಪ್ಪೇರು ಅಗಲೆ ದಾಲ ಗೊತ್ತಿಪ್ಪುಜಿ ವಾ ಊರ್ಲ ವಾ ದೇಶಲ ತೂದುಪ್ಪುಜಿ ರಾತೆ ಜಾಗ ತೂದುಪ್ಪೇರು ಅಗುಲು ಅಂಚ ಅಗಲೆಗೆ ಸಿಕ್ಕೋಡು ಬಂದು ಅಂಚೆ ಎನ್ನು ದುಪ್ಪೇರು ಅವು ಈ ಪೊಂಜವು ಸಮ ಹಾಕ್ತೀನಿ ಒಂಜಿ ಬೊಕ್ಕ ಬಡು ಪಸಂದೆ ಕುಲ್ಲೋಳು ಈ ಕ್ಯಾನಲ್ಲಿ ಪಂದು ಬತ್ತಿ ನಾನು ಎರೆಗಿಲ್ಲ ಹಾಕರೆ ಬಲ್ಲಿ ಬಂದು ಅಲ್ಲಿ ಒಂದು ಲಾಸ್ಟ್ ಜೇದಿನ ಪೊಂಜು ಬಡು ಪತ್ತೊಮ್ಮಿನಿ ಮಲ್ಲ ದಂಟೆ ಬಸ್ ಒಂದು ಪೂರಗಲೆ ಪೊಂಜೋಲಿಗೆ ಅಲ್ಪ ಕುಲ್ಲಿ ಗೂಡ್ಲೆ ಹಾಕುನು ನಗಲ ಪರ್ಮನೆಂಟ್ ಜಾಗಗೆ ಅವು ಪಂಡಾಗಲೆ ಅರ್ಥ ಹಾಪುಂಡು ಪನ್ಪಿನಾಗುಲು ಇಜ್ಜೇರು 3 ಜನ ಕುಲ್ ತೂದು ಮನ್ ಪಂದೆ ಕುಲ್ಲುವೇರು ನಂಗೆ ದೇಗಿ ಬಂದು ನಮಾಗಲೆ ಪನೋಡತ ಹಂಚ ಪಂಡಾಗಲೆ ಅರ್ಥ ಹಾಪುಂಡು ಬೊಕ್ಕಾಗುಲು ಭಿಕ್ಷೆ ಆಗಲ್ಲ ಇಲ್ಲ ಅನುಕೂಲ ಇಪ್ಪುಂಡು ಆಣಲಾಗುಲು ಭಿಕ್ಷೆ ಬೇಡುವೇರು ಬಟ್ ನಂಗೆ ದಾದ ಮಲ್ಪರೆ ನಮ್ಮ ಚೂರು ಕೊರ್ರೆತ್ತನ ಕೊರ್ಪಿನಿ ಮೂರೊಂಜಿ ತಕ್ಕಡಿ ಮೋಸ ಮಲ್ಪುನ ಪೊಂಜೋ ಮಾರ್ರೆ ಎಂಕ್ ಒಂದು ತಕ್ಕಡಿ ಬಸ್ ಒಂದು ಎಂಕ್ ಮೋಸ ಮಲ್ಪುನು ನಮ್ಮನೇ ಮಂಗೆ ಮಲ್ಪೇರು ಒಂದೊಂಜಿ ಪೊಂಜೋ ಮಾರ್ರೆ ತಕ್ಕಡಿ ಬಸ್ ಒಂದು ಓಲ್ಡ್ ಸ್ಟೈಲ್ ಎಂಕೆ ಮೋಸ ಮಲ್ಪುನಿ ಎಂಕ ಗೊತ್ತಾಂಡು ಒಂದು ಪೊಂಜನ ಮೋಸ ಅಂದಾಗ ದಾದ ಅಲ್ಪರೆ ಅಪ್ಪುಂಡು ಇಂಚಿನ ತಕ್ಕಡಿ ಇತ್ತಲ್ಲ ಏರ್ ಪತ್ತೊಂದು ಇಪ್ಪೇರು ಮಾರ್ರೆ ಕೂಡ ಬಾಯಿ ಮೇಲೆ ಮಲ್ತೊಂದು ಉಂಡು विचित्र विचित्र जन ना एक तकड़ी का किधर भी नहीं मिलेगा इसलिए क्या चीज ये वाला आप ऊपर नीचे करो क्या ऊपर नीचे हाँ ऐसा ऐसा ये हम रखते हैं कैसे हमको वो लाइट वाला नहीं करो मुझे वीडियो बनाने का ये ऐसा वाला नहीं है अभी दिखते हैं देखने को नहीं मिलता किधर है ना हम लोग इधर है हमारे ऊपर नहीं रहेगा बड़ी दुकान में नहीं ಇತ್ಯಾನು ವಜ್ರೇಶ್ವರಿಗೆ ಬತ್ತೆ ಮುಲ್ಪಾಲ ಮೂಜಿ ದೇವಿನ ಗುರುಲ್ಲೇರು ಮಹಾಕಾಲಿ ಸರಸ್ವತಿ ಬೊಕ್ಕ ಲಕ್ಷ್ಮಿ ಮಹಾಲಕ್ಷ್ಮಿ ಅವು ಮಹಾಲಕ್ಷ್ಮಿ ದೇವಸ್ಥಾನದ ಮನೆ ತೋಜದತ್ತ ಅವೇ ಸೇಮ್ ದೇವಿ
ತೂಲೆ ಮುಲ್ಪದಲ್ಲ ಕೆಲವು ಸ್ಟೋರಿ ಪಂಡೇರಿ ಹೆಂಗೆ ಅಲ್ಪ 300 ವರ್ಷದ 200 ವರ್ಷದ ಪಿರವದ ದೇವಸ್ಥಾನ ಪಂಡು ಓಕೆ ಮುಲ್ಪೊಂದು ಲಾಗ್ ಇಡೇಗೆ ಮುಗಿಪೋಂದುಲ್ಲೆ ಅಂಚನೆ ಸಪೋರ್ಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ఒక ಮಾತೆರೆಗ್ಲ ನಿಗುಲು ವಾಟ್ಸಪ್ ಕೂಡ ವೀಡಿಯೋಸನ್ನು ಶೇರ್ ಮಲ್ಪ್ಲೆ ಥ್ಯಾಂಕ್ ಯು ಬಾಯ್.